ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ನಾನು ವ್ಲಾಗ್. ಇಂದು ಸ್ಯಾಟರ್ಡೆ ಎಡ್ಡೆ ಬರ್ಸಗೆ ನಾನು ಮೀಟಿಂಗ್ ಪೋಂಡುಲ್ಲೆ ಕುಟುಂಬ ಶ್ರೀದ ಇಂದು ತೋಡು ಬಾರಿಟ್ಟೆ ವೀಡಿಯೋ ಮನ್ಪೆರೆ ಆಪುಜಿ ಕ್ಲೀನಕ್ಲ ಪನ್ವೆರು ಮಲೆಗ್ ಬಾಳೆನ್ ಪಾತೊಂದು ಈ ಬರ್ಸಗ್ ದಾಯ್ತ ಮನ್ಪುನೆರು. ಸೊ ಚೂರು ಇನ್ನು ತೋಜಾರ ಬೋರ್ದ ವೀಡಿಯೋ ಮನ್ಪುನೆ. ಮಸ್ತ್ ಜಾಡಿ ಬರ್ಸ ಬರೋಂತನು ರಿಕ್ಷೆಗ್ ಪೋಯರೆ ನಡ್ತೊಂದು ಪೋಂಡುಲ್ಲೆ. ಇಂದು ಸ್ಯಾಟರ್ಡೆ ಮೀಟಿಂಗ್ ಇತ್ತಲ್ಲ, ಜೋರು ಬರ್ಸಲ್ಲ ಪೋವಂದೆಲ್ಲ ಅತ್ತು. ಸೊ ಪೋಯ್ನೆ ಅಪಾಗ ನನ್ನ ಬೊಲ್ಲ ಬಣ್ಣಗ ಈ ಸಾದಿಗೆ ಪೋಯರ ಹಾಕುದು ಫುಲ್ ಬೊಲ್ಲ ತೋಟಗೆ ತೋರಿದೆ ಫುಲ್ ನಾನು ಆಲ್ರೆಡಿ ಒಂದು ಬೆಂಗುಲ ತೂಪದೆ. ಸೊ ಬರ್ಸ ಬಂದ ಒಳ್ಳೆ ಲೈಟ್ ನೀರು ಹಾಕಿ ವಿಡಿಯೋ ಇಷ್ಟ ನನಗೆ ಲೈಕ್ ಮಾಡ್ಕೊಳ್ಳಿ, ಶೇರ್ ಮಾಡ್ಕೊಳ್ಳಿ ಮತ್ತು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಇತ್ತೆ ನಾನು ರಿಕ್ಷೆಡ್ ಹೋಗೋದಿಲ್ಲ, ರಿಕ್ಷೆಡ್ ಫುಲ್ದಾಗ ಬಕ್ಕಲ ಜೋರು ಬರ್ತದೆ ಫುಲ್ ಪಾಡ್ನೆ ತಪ್ಪು ನಿಮಗೆ ತೋಜಾರ ಆಯ್ತು. ಸೊ ಏನು ಬ್ಯಾಕ್ ತೋಜಾರ ಇಟ್ಲೇದು ಮಾರ್ಗರ್ ಮಾತ್ರ ಫುಲ್ ಬೊಲ್ಲ ಪೋಂಡು ಆತು ಬರ್ಸ ಬರ್ತದೆ. ಸೊ ಆ ಬರ್ಸಗೆ ಏನು ಪೋಯ್ನೆ ಈ ಲಾಗ್ ಸಂಡೇ ಸಾಟರ್ಡೇ ಮಂಡೇ ಇತ್ತೆ ಮೂಜಿಂತ ಲಾಗ್ ಉಂಡು ಒಂತೊಂತೆ ಕ್ಲಿಪ್ಪಿಂಗ್ಸ್ ಇತ್ತು ಆ್ಯಡ್ ಮಾಡ್ತದೆ ಇಟ್ಲಿ ಲಾಗ್ ಪಾಡೊಂದಿಲ್ಲ ಇಂದು ಮೀಟಿಂಗ್ ಅಲ್ಪ. ಸೊ ನೆಕ್ಸ್ಟ್ ಫೋರ್ತ್ ವಿಡಿಯೋ ತುಲೆ ವಿಡಿಯೋ ಇಷ್ಟ ಆಗಿ ಲೈಕ್ ಮಾಡ್ತೀವಿ. ಇದು ನೆಕ್ಸ್ಟ್ ಡೇ ಸಂಡೇ ನಾನು ಮಾಮನಡೆ ಪೋಯರ್ ಬಿದಾಡೋದಿಲ್ಲ. ಸೊ ಕುಂಜತ್ತೂರು ಅವಳಿನ ಚೆನ್ನಾಗಿ ಪೋನೋದು ಅಲ್ಪ ಒಂಜಿ ಪುಚ್ಚೆ ಇರ್ತೇನೆ ಇದು ಬಾಲಿಗೆ ಒಬ್ಬನೇ ಇದು ಮಲ್ಲ ಪುಚ್ಚೆ ಹವಾನ ಪುದರುಂಡು. ಸೊ ಮರತಲ್ಲ ತೂಪುನಗಳು ಈಗಿರ್ತೇಗ ಮಿಸ್ಟೇಕ್ ತಿಳಿಪಿರುತ್ತೆ. ಸೊ ಯಾವ್ದನ ಉಂಡು ಮರತಲ್ಲ ಪುಚ್ಚೆ ಮಸ್ತ್ ತೋರುಂಡು ಪುಚ್ಚೆ ಬಾಲಿಗೊಬ್ಬ ಉಂಟಲ್ಲ ರಿತ್ತುಲ ತನಲ್ಲ ಬರ್ತಿರ್ತೇವೆ. ಪ್ರಣಾಮ ಸಮ್ಮಾನ ಬರಸುದೆ ಅದಾಯ್ತ ಫನ್ ಆಯ್ತ ಬಗ್ಗೆ ವಿವರನ್ನು ಕಬಾಬ ದಾಯ್ತಕ್ಕೆ ಬರಸ ಓ ಜೆತ್ತದ ಪೊಡೆರೊಂದುಳ್ಳೇರು ಅಕ್ಕ ಮೂಲುಳ್ಳೇರು ಏರು ಕಲ್ಪಾದಿನಿ ರಂಗೋಲಿ ಅಕ್ಕ ಈ ದೂರ ಬೈದನಿ ಇನ್ನು ದೂರ ಬೈದನಿ ಮನೆಯಲ್ಲ ಆಯ್ತು ಅನ್ಪುರ ಪ್ರಣಾಮ ಪಾಯಸನ ಅಂಚನೆ ಕೊಪ್ಪು ಅಂತ ಚಿಪ್ಪಿರಿ ಮಣ್ಣು ಮಾತ ತೇರು ಗೊಬ್ಬಿರು ಅಪರೂಪ ರಿತ್ತು ಬಾಲಿನ ಪತ್ತ ಅಂದ್ಕೊಳ್ಳೊಂದೆ ಮಾನಿಗೆ ಪುಚ್ಚಪನ ಮತ್ತಿಷ್ಟ ಆಯ್ತೊಟ್ಟಿಗೆ ಗೊಬ್ಬು ಇತ್ತಳು ಅಂಚಾದ ಜಾಸ್ತಿ ಮುಟ್ಟಿರ ಬುತ್ತಿಚಿದ ಪಂಡ ಪುಚ್ಚದ ರೋಮ ಮತ್ತೆ ಎಟ್ಟೆ ಇರ್ತಂದು. ಸೊ ಅಂಚಾದ ಮಧ್ಯಾಹ್ನ ಅನಸು ಕೋರಿ ಸುಕ್ಕ ದಾಲ್ ಕರಿ ಉಪ್ಪಡ ಕೊಲ್ಲುದ ಇದು ಬಣ್ಣದ ಕಂಡದ ಇಟ್ಟು ಈಜಿನ ರಾತ್ರಿ ಸೈಡ್ ಇಂದು ಕೂಡ ಬಾಚಲಿಕ್ಕೆ ಬರುತ್ತೆ ಮಾವಿನ ಅಡ್ಡೆ ಸ್ವಲ್ಪ
ಟೊಮೆಟೊ ಈರುಳ್ಳಿ ಬೆಳ್ಳುಳ್ಳಿ ಬೇಸೊಪ್ಪು ಕೈ ಮುಂಚಿ ಮತ್ತು ಬಾರ್ದೊಟ್ಟಿಗೆನೆ ಎಣ್ಣೆಗೆ ಪಾಡೋದಿಲ್ಲ ಟೈಮ್ ಇಜ್ಜಾನು ಬಾಲ ಬಿತ್ತು ಅಂತ ಚೂರು ಉಪ್ಪು ಬೇಗ ಪಾಡ ಬೇಗ ಸಾಫ್ಟ್ ಆಗೋದು ಟೊಮೆಟೊ ಮತ್ತು ಪಾಡೋದಿಲ್ಲ ಮಾತ ವೀಡಿಯೋ ಇತ್ತಿಜ್ಜಾನು ಬಾಲ ಬಿತ್ತು ಅಂತ ಚೂರು ಮಂಜಲ್ ಪುಡಿ ಒಂದು ತಾರೈ ಅಂತ ಗ್ರೈಂಡ್ ಮಾಡ್ತಾರೆ ಸೊ ಏನು ಶೋಪ್ ಆಯ್ತು ರೋಸ್ಟ್ ಮಾಡ್ಕೊಂಡಿಲ್ಲ ಒಕ್ಕನೆ ಗರಂ ಮಸಾಲ ಒಂದು ಗೋಡಿದ ಮಸಾಲ ಮಾಡಿದೆ ಮುಚ್ಚಿ ಅದು ಸೊ ಮಿಕ್ಸ್ ಮಾಡ್ಬೋದು ಮಸ್ತ್ ಟೇಸ್ಟಿ ಆಗಿರ್ತದೆ ಓಕೆ ಈ ರೆಸಿಪಿ ಇಷ್ಟ ಅಂಡ ಹೊರ ಟ್ರೈ ಮಾಡ್ತೀವಿ ಓಕೆ ಇಂಥ ವೀಡಿಯೋ ನಾನು ಹೇಗೆ ಎಂಡ್ ಮಾಡ್ತೊಂದಿಲ್ಲ ನಮ್ಮ ಜೀವಿತ ಬಾಯ್